ಲಕ್ಕನ ತಡಾಂಡ್ ಮಲ್ಲೆಜ್ಜಿ ತಡಾದ ಲಕ್ಕದ ಒಂದೇನು ರಾಪಕ್ಕ ಮಲ್ಪೊಲಿ ಆತ್ಲ ಸುಲಭ ಬಂದ ಮತ ಉರ್ಗಾವರೆ ಪತ್ತೆರೆ ದಾಲೆಜ್ಜಿ. ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲಿ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ಭಾರಿ ಸುಲಭದ ಈ ಅಡ್ಡೆ ಮಲ್ಪಗತೆ ಅವೆಡ್ಲ ದುಂಬು ನಿಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರೆ ಖಂಡಿತ ಮರೆಪಡೆ ಅಂಚಿನ ದೋಸ್ತಿ ಅಡ್ಡೆಡ ಶಾರ್ಲ ಮಲ್ಪಲೆ ಚೂರ್ಲಾ ಪೂರ್ತಿ ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ್ ಸೊಲ್ಮಪ್ಕ ಸುರ್ಕಾದ ಇಂಚಿನೊಂಜಿ ಬಣಲೆ ತುಡ್ದಿಲೆ ಪಕ್ಕ ರೆಡ್ ಕಪ್ಸ್ ತಾತ್ ಇಡ್ಲಿ ರವೆ ತಿತ್ತೊನ್ಲೆ ಇದು ಇತ್ತಿನಿಡ್ ಕಡಿಮೆ ತೂಟು 3-4 ನಿಮಿಷ ಪೊತ್ಪಲೆ ಒಂದು ಇಡ್ಲಿ ರವೆ ಆಯ್ನ ಹಿಡ್ದವ್ರ ಪುತ್ಪುನ ಅಗತೆ ಇಜ್ಜಿ ಲುಂಬುದ್ಲ ಪಾಡೊಲಿ ಅಥವಾ ಇಂಚಿನೆಲ್ಲ ಪಾಡೊಲಿ. ಇತ್ತೆ ಸ್ಟವ್ ಬಂದ್ನಲ್ಪೆ ಪೆಲಕಾಯ್ದ ಪಚ್ಚಿ ನಮ್ಮ ದುಂಬೆ ಮಿಕ್ಸಿಡ್ ಕಡೆ ಒಂದ ಇತ್ತೆ ಉಪ್ಪು ರುಚಿಗೆ ತಕ್ಕ ಬಕ್ಕ ಒಟ್ಟಿಗೆ ಗುದ್ದು ನಂಚಿತ್ತಿನ ಒಂಜಿಲಿ ಚಿಮ್ಚದಾತ ಎಡೆ ಮುಂಚಿ ಬಕ್ಕ ಎನ್ಮ ಏಲಕ್ಕಿ ಪಾಡ್ಲೆ. ಇತ್ತೆ ಒಂಜಿ ಕಪ್ಪದಾತ ಪೆಲಕಾಯ್ದ ಪಚ್ಚಿರ್ಗ್ 1/4 ಕಪ್ಪದಾತ ಬೆಲ್ಲ ಪಾಡ್ಲೆ ಬಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಇಡ್ಲಿದ ರವೆ ಪಾಡೊಲಿ ಒಂಜಿ ಕಪ್ಪದಾತ ಪೆಲಕಾಯ್ದ ಪಚ್ಚಿರ್ಗ್ 1 ಕಪ್ಪದಾತ ಇಡ್ಲಿದ ರವೆ. ಇಡ್ಲಿದ ರವೆ ಒರನ್ನೆ ಪಾಡ್ನ ಬದಲು ಒಂದಂತೆ ಪಾಡೊಂದು ಲಾಯ್ಕ್ ಕಲಡಲೆ. ಬಕ್ಕ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರೆ ಖಂಡಿತ ಮರೆಪಡೆ ದೋಸ್ತಿ ಅಡ್ಡೆಡ ಅಂಚನೆ ಶಾರ್ಲ ಮಲ್ಪಲೆ. ತೊಂದರೆಡು ಸಿಕ್ಕಿ ಪೋರೆ ಸುರುವ ಮುಟ್ಟ ಒಂದೇನು ಇಂಚಿನ ದಿಲೆ. ಇತ್ತೆ ಇಂಚಿನ ಒಂಜಿ ತಟ್ಟೆಡ್ ಒಂಜಿ ಇಲ್ಲಿ ಚಿಮ್ಚದಾತ ನೆಯ್ ಪಾಡ್ದ ಲಾಯ್ಕ್ ಬ್ರಷ್ಡ್ ಗ್ರೀಸ್ ಮಲ್ತೊನ್ಲೆ. ಇತ್ತೆ ಸೌಂಟ್ ನಿಲ್ಕೆ ಬಂದ ಮೈತೊಂದು ಪಂಡ ತಟ್ಟೆದ 3/4 ಅಂಶದಾತ ಬಂದ ಮೈತದ ಲಾಯ್ಕ್ ಪುಡ್ಪಾಲೆ. ಈ ಪುಡ್ತುಡು ನಮ್ಮ ತೊಂದ್ರುಡು ನೀರು ಕೊದ್ದಿರೆ ದಿತ. ಇತ್ತೆ ಸಿಕ್ಕೆ ಪೋರೆ ಸುರು ಆವನಗ ಸ್ಟ್ಯಾಂಡನ್ನು ತೊಂದ್ರದುಲೆದಿಲೆ. ಇತ್ತೆ ಮುಚ್ಚಲ ಪಾಡ್ದ ಅರ್ಧ ಗಂಟೆ ಆಂಡಲ ಬೇಪಾವಡಾಪಣು. ಸುಮಾರು ಅರ್ಧ ಗಂಟೆ ಆಯಬಕ್ಕ ಮುಚ್ಚಲ ದೆಪ್ಪಲೆ ಇತ್ತೆ ಬೇಯ್ದಿನ ಇಜ್ಜಪಂಡ ಗೊತ್ತಾವಡಾಂಡ ಈ ನಮನೆ ಕಡ್ಡಿ ಇಟ್ಟು ತುಲೆ ಕಡ್ಡಿದ ಮಿತ್ತಾಲ ಅಂಟದಿತ್ತು ಜಿಡ ಬೇಯ್ದಣದ ಅರ್ಥ ಬಕ್ಕ ತಟ್ಟೆಡ್ ದೆಪ್ಪೊಡ್ದುಂಬು ಸಂಪೂರ್ಣ ಚೌಲಿ ಹರಿಬಿಡ್ಲೆ. ಹೇ ಕಾಂಡ ತಡ ಲಕ್ಕಂಡಲ್ಲ ಮಲ್ಪೆರ ಆಪಿನಂಚಿತ್ತಿನ ಬಾರಿ ಒಂಜಿ ಸುಲಭದ ಅಡ್ಡೆ ತಯಾರಾತಂಡ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ್ದು ನಮಕ್ ತೆರಿ ಪಾಲೆ ಇನ್ ಚಾತನ ಪಣದ ನನ್ನ ಬರ್ಪಿನಂಚಿತ್ತಿನ ಮಸ್ತ್ ರೆಸಿಪೀಸ್ ಗಾದ ಕಾತೊಂದು ಪ್ಲೇಸ್ ಸೊಲ್ಮೆಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್.